ಒಂಜಿ ಸೆಕೆಂಡ್, ಒಂಜಿ ನಿಮಿಷ. ಹರೇ ಕೃಷ್ಣ ಮಾತೆರೆಗ್ಲ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣಂಚದ ಎಲ್ಲೆ ಬರೊಂದುಪ್ಪುನ ಏಕಾದಶಿಯೇ ಇಂದಿರಾ ಏಕಾದಶಿ ಅಂಚದ ವಿಷಯವಾದ ನಮ್ಮ ಕಲ್ಪುಗ ಅಂಚದ ಈ ಏಕಾದಶಿತ ಮಹಿಮೆ ಪಂಡ ಎಲ್ಲೆ ಬರ್ಪುನ ಏಕಾದಶಿತ ಮಹಿಮೆ ಪದ್ಮ ಪುರಾಣ ಅಂಚನೆ ಭವಿಷ್ಯೋತ್ತರ ಪುರಾಣ ಬರ್ಪುನ. ಇನಿ ನಮ್ಮ ಪದ್ಮ ಪುರಾಣ ಪದ್ಮ ಮಹಾಪುರಾಣದ ಉತ್ತರ ಖಾಂಡಡ್ ಬರ್ಪುನ ಎಲ್ಲೆ ಬರ್ಪುನ ಏಕಾದಶಿತ ಮಹಿಮೆ ಉತ್ತರಕಾಂಡದ ಅಜಿಪ್ಪನೆ ಅಧ್ಯಾಯಡ್ ಈ ಮಹಿಮೆ ಬರ್ಪುಣ. ಇದೇನು ಕೇನು ನೆಕ್ಲ ಮಸ್ತ್ ಪುಣ್ಯ ಅವೇ. ಹ್ಮ್ ಹ್ಮ್ ಓಕೆ. ಅಂಚದ ಕೇನು ನೆಕ್ಲ ಮಸ್ತ್ ಮಹಿಮೆ ಉಂಡು. ನಮ್ಮ ಮಾತೆಲ್ಲ ಕೇನೋಡ್ತುಲೆ ಮುಲ್ಪ ಯುಧಿಷ್ಠಿರನ ಪ್ರಶ್ನೆದೊಟ್ಟಿಗೆ ಈ ಏಕಾದಶಿ ಎಲ್ಲೆ ಬರ್ಪುನ ಏಕಾದಶಿತ ಮಹಿಮೆ ಸ್ಟಾರ್ಟ್ ಆಪುಂಡು. ಅಂಚದ ಯುಧಿಷ್ಠಿರ ಕೇನ್ಬೆರಿಗೆ ಭಗವಂತ ಕೃಷ್ಣಡ, ಏ ಮಧುಸೂದನ, ಅಶ್ವಯುಜ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿಗೆ ಪುದರೆಂಚಿನ ದಯದೀದ್ ಪನ್ನೆ ಪಂಡ ಎಲ್ಲೆ ಬರ್ಪುನ ಏಕಾದಶಿ ಪುದರೆಂಚಿನ. ಐಕ್ ಶ್ರೀಕೃಷ್ಣ ಪಂಡೇರಿಗೆ, ಅಶ್ವಯುಜ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿಗ್ ಇಂದಿರಾ ಏಕಾದಶಿ ಪಂಡದು ಪುದರ್, ಐನ್ ಆಚರಿಸನ ಮಹಾಪಾಪುಲ್ ನಾಶ ಆಪುಂಡು. ತುಲೆ ಭಗವಂತ ಪನೊಂದುಲೆ ಸ್ಟಾರ್ಟಿಂಗ್ ಡೆ ಇದೇನ ಆಚರಿಸನ ಮಹಾಪಾಪೊಲಿಗೆ ಎಲ್ಲಿ ಅತ್ತು ಮಹಾಪಾತಕ ನಾಶನಂ ಅಲ್ಲ ಪಾಪ ನಾಶ ಆಪುಂಡು. ಅಂಚ ಅವತ್ತಂದೆ ನಮ್ಮ ಕುಟುಂಬಡ್ ಏರಾಂಡಲ ತುಲೆ ಅಕ್ಲಿಗ್ ನಮ್ಮ ಈ ಶ್ರಾದ್ದ ಮಂತಿಜ ಅಕ್ಲೆಗ್ ಓಲ ಮಂತಿಜ ಅಕ್ಲು ಪ್ರೇತ ಆದ ತಿರ್ಗೊಂದುಲ್ಲೇರು ಈ ಏಕಾದಶಿ ಪತ್ತನ ಅಕ್ಲೆಗ್ಲ ಪ್ರೇತ ಜನ್ಮ ಪೋಪುಣಿ. ಐನ್ಲ ಭಗವಂತ ಪನ್ಪೇರು ಪಂಡಂದು ಪಿತೃಪಕ್ಷ ಮುರಣಿ 7ನೇ ತಾರೀಕು എടുತು ನನ ಎಲ್ಲಂಜಿ ಆದಿತ್ಯವಾರ ಏಲ್ 21ನೇ ತಾರೀಕು ಮುಟ್ಟ ಪಿತೃಪಕ್ಷ ನಡ್ತೋನು. ಅಂಚದ ನೆಟ್ಟಿ ಎಲ್ಲದ ಏಕಾದಶಿ ಪತ್ತುನ ಮಸ್ತ್ ಇಂಪಾರ್ಟೆಂಟ್ ತುಲೆ ನಮಕ್ ಮಾತೆರಿಗಳ ಪಂಡ ಪಿತೃನಕ್ಲ ಅನುಗ್ರಹ ಪುಂಡು. ಪಿತೃನೆಟ್ ರಡ್ಡ್ ಕ್ಯಾಟಗರಿ ಉಂಡು, ಒಂಜಿ ಚಿರ ಪಿತೃ ಬೊಕ್ಕೊಂಜಿ ಅಚಿರ ಪಿತೃ. ಹ್ಮ್ ಚಿರ ಪಿತೃನಕ್ಲು ಪಿತೃಲೋಕದ ದೇವತೆನಕ್ಲು, ಅಚಿರ ಪಿತೃನಕ್ಲು ನಮ್ಮ ಕುಟುಂಬದಕ್ಲು, ನಮ್ಮ ಅಜ್ಜಿಯರು ಅಜ್ಜ ಅಜ್ಜಿ ತೀರ್ಪೋತೇರು. ಓಕೆ, ಕೆಲವರನ್ನ ಪೊಪ್ಪ ಅಮ್ಮಲ ತೀರ್ಪೋದುಪ್ಪೇರು ಅಂಚಿನ ಪಿತೃನಕ್ಲು ಅಂತ ಪನ್ಪೇರು. ಅಂಚದ ಅಕ್ಲು ಭಗವಂತ ಪನೊಂದುಲೇರು ಪಿತೃನಕ್ಲು ನರಕಡ್ ಉಪ್ಪಡ್ ಕೀಲ ಜನ್ಮಡ್ ಪುಟುದುಪ್ಪಡ್ ಅಕ್ಲೆಗ್ ಈ ವ್ರತನ್ ಆಚರಿಸವನೇರ್ದ್ ಉತ್ತಮ ಗತಿ ಬರ್ಪುಂಡು. ತುಲೆ ಭಗವಂತ ಪನೊಂದ್ಲೆ ಕ್ಲಿಯರ್ ಆದ ಪದ್ಮ ಪುರಾಣ. ಅಂಚ ನಮ್ಮ ಎಲ್ಲೆ ಬರ್ಪುನ ಏಕಾದಶಿ ವ್ರತನ್ ಪತ್ತಂಡ ಆ ಪಿತೃನಕ್ಲು ನರಕಡುಪ್ಪಡ್ ಕೀಲ ಜನ್ಮಡ್ ಪುಟುದುಪ್ಪಡ್ ಅಕ್ಲೆಗ್ ಈ ವ್ರತನ ಆಚರಿಸವನೇರು ಉತ್ತಮ ಗತಿ ಬರ್ಪುಂಡು. ಪಾಪಹಾರಕವಾಯಿನ ನೆತ್ತ ವಿಷಯನ ಪನ್ಪೆ ಮನಸ್ಸು ಕೊರ್ದು ಕೇನ್ಲಾ ಅಂದ್ ಭಗವಂತ ಪನೊಂದುಲೇರ್ ತುಲೆ. ಇಂದು ಪಾಪನ್ ದಿಪ್ಪುನಿಗೆ ಈ ಕತೆ ಕೇಂಡಲೆ ಅವಾಗ ಮುಲ್ಪೊಂಜಿ ಬಾರಿ ಪೊರ್ಲುದ ಕತೆ ಭಗವಂತ ಪನ್ಪೇರು ಯುಧಿಷ್ಠಿರಾಗ ನಾರದೇರ್ನಲ ವಿಷಯ ಬರ್ಪುಂಡು. ಅಂಚದ ಇದೇನು ಪನೊಂದುಲೆ ಮನಸ್ಸು ಕೊರ್ದು ಕೇನ್ಲ. ಅಂಚ ನಮ್ಮ ಭಗವಂತನ ವಿಷಯ ಮನಸ್ಸು ಕೊರ್ದು ಕೇನೋಡು ದಾಯಪಂಡ ಈ ಕತೆ ಕೇನು ನೆಡ್ದೆ ನಮ್ಮ ಪಾಪ ಪೋಪುಂಡು. ಬೊಕ್ಕ ವಾಜಪೇಯ ಯಸ್ಯ ಶ್ರವಣ ಮಾತ್ರೇನ ವಾಜಪೇಯ ಫಲಂ ಲಭೇತ್. ಇದೇನು ಕೇಂಡ ಯಾವಗೆ ಭಗವಂತ ಪನೊಂದುಲೇರು ವಾಜಪೇಯ ಯಜ್ಞ ಮಂತನ ಫಲ ಪ್ರಾಪ್ತಿ ಅಪನಿಗೆ ತುಲೆ ಧರ್ಮ ಕೇಂಡ ಆತ್ ಮಹಿಮೆ ಉಂಡು ಭಗವಂತನ ವಿಷಯಕ್ಕೇನು. ಈ ವ್ರತದ ಮಹಿಮೇನ್ ಕೇನು ನೆಡ್ದೆ ವಾಜಪೇಯ ಯಾಗದ ಫಲ ಬರ್ಪುಂಡು. ಏ ರಾಜ ಪೂರ್ವಡ್ ಕೃತಯುಗಟ್ ಮಹಿಷ್ಮತಿ ಪನ್ಪುನಲ್ಪ ಇಂದ್ರಸೇನ ಪನ್ಪುನ ರಾಜ ಇತ್ತೆ ಭಗವಂತ ಕಥೆನ್ ಪನೇರೆ ಸ್ಟಾರ್ಟ್ ಮನ್ಪೇರು. ಪೂರ್ವಡ್ ಕೃತಯುಗ, ಕೃತಯುಗಕ್ಕೆ ಸತ್ಯಯುಗ ಅಂದ್ಲ ಪನ್ಪೇರು. ಅಲ್ಪ ಮಹಿಷ್ಮತಿ ಪನ್ಪುನ ಒಂಜಿ ಜಾಗೆಡ್ ಇಂದ್ರಸೇನ ಪನ್ಪುನೊರಿ ರಾಜ ಇತ್ತೆಗೆ ಆ ರಾಜೆ ನ ಜೋಕುಲು ರಾಜೆ ಜೋಕುಲು ಬೊಕ್ಕ ಆಯನ ಪುಳ್ಳಿಯಲ್ಲು ಕೂಡೊಂದು ಧನ ಧಾನ್ಯ ಸಮೃದ್ಧಿವಂತೆ ಆದ ಧರ್ಮರ್ದ ರಾಜ್ಯನ ಆಲೊಂತೆ. ಪಂಡ ಮಾತಲ ಎಡ್ಡೆ ಇತ್ತುನು, ಜೋಕ್ಲು ಇತ್ತೆರ್, ಬೊಕ್ಕ ಪುಳ್ಳಿಯಲ್ಲಿ ಇತ್ತೆರ್, ಕಾಸ್ಲೆ ಇತ್ತುನು ಬೋಡಾಯ್ನಾತ್. ಬೊಕ್ಕ ತಿನೆರ್ಲ ಒಯ್ಕ್ಲ ಕಮ್ಮಿ ಇಜ್ಜಾಂಡ್, ಸಮೃದ್ಧಿಲ್ ಎತ್ತುಂಡು, ಧರ್ಮರ್ದ ರಾಜ್ಯನ ಭಾರನ್ ಮಂತೊಂತೆಗೆ. ಬೊಕ್ಕ ವಿಷ್ಣು ಭಕ್ತೆ ರೇಟ್ ಸುರುತಾಯ ಆದಿತ್ತೆ, ಪಂಡ ಭಗವಂತನ ಮಲ್ಲ ಭಕ್ತೆ ಆದಿತ್ತೆ. ತುಲೆ ತುಂಬುದ ರಾಜರ್ನಕ್ಲು ಅಂಚ ಅಕ್ಲೆಗ್ ರಾಜರ್ಷಿನ್ ಪನ್ಪೆರ್. ರಾಜರ್ನೆಸ್ಟ್ ಋಷಿ ಅಕ್ಲು ದೇವೆರ್ನ ವಿಷಯನ್ ಪೂರ ತೆರಿಯೊಂದೆ. ಅಂಚದ ತುಲೆ ಆ ಎಂಚಿನ ಭಕ್ತೆ ತುಲೆ. ಆ ಯಾಪಲ ಗೋವಿಂದ ನಾಮನೇ ಜಪ ಮಂತೊಂದು, ದಾನ ಧರ್ಮಲೇನ್ ಮಂತೊಂದು, ಪರಮಾತ್ಮ ಚಿಂತಾಸಕ್ತಿ ಆದ ಕಾಲನ್ ಕಲೆಯುಂತೆ. ಭಕ್ತಿಡೆ ದೇವೆರ್ನ ಚಿಂತನೆ ಮಂತೊಂದು, ದೇವೆರ್ನ ನಾಮ ಜಪ ಮಂತೊಂದೇ ಆಯನ ಟೈಮ್ನು ಸ್ಪೆಂಡ್ ಮಂತೊಂತೆ. ಅದೇ ಇತ್ತೆಂಚ ಸ್ಪೆಂಡ್ ಮನ್ಪೇರು? ವಾಟ್ಸಪ್ಪು, ಟ್ವಿಟ್ಟರ್, ಫೇಸ್ಬುಕ್, ಇನ್ಸ್ಟಾಗ್ರಾಮ್ ಐಟೇ ಟೈಮ್ ವೇಸ್ಟ್ ಮಂತೊಂದುಲ್ಲೆ, ಜೀವನನೇ ವ್ಯರ್ಥ. ಅದೇ ನಮ್ಮ ದೇವೆರ್ನ ಬಗ್ಗೆ ಕೇನುನೇಟ್, ದೇವೆರ್ನ ನಾಮ ಜಪ ಮನ್ಪುನೆ, ಶಾಸ್ತ್ರನ ಅಧ್ಯಯನ ಮನ್ಪುನೇಟ್ ನಮ್ಮ ಟೈಮನ್ನು ಸ್ಪೆಂಡ್ ಮನ್ಪೋಡು. ವ್ಯರ್ಥ ಮನ್ಪೆರೆ ಬಲ್ಲಿ, ಟೈಮ್ ಪೊಕ್ಕಡೆ ಹಾಲ್ ಮನ್ಪೆರೆ ಬಲ್ಲಿ. ಅಂಚದ ಬಿ ಅಂಚ ಪಡ ದೇವೆರ್ನ ನಾಮನ್ ಜಪ ಮಂತೊಂದು, ದಾನ ಧರ್ಮ ಮಂತೊಂದು, ಪರಮಾತ್ಮ ಚಿಂತಾಸಕ್ತಿ ಆದ ಕಾಲನ್ ಕಳೆಯುವಂತೆ. ಒಂಜಿ ದಿನ ಸಬೆಟ್ಟ ಆ ರಾಜೆ ಕುಳ್ಳುದುಪ್ಪೆರೆ ನಾರದೆ ಅಂತರಿಕ್ಷದ ಜತ್ತದ ಅಡೆ ಬತ್ತರಿಗೆ. ನಾರದೇರ್ ನಮಗ್ ಗೊತ್ತು, ತ್ರಿಲೋಕ ಸಂಚಾರಿ, ಪೂರ ದಿಕ್ಕಡ್ಲ ಪೋಪೇರು. ಅಂಚ ನಾರದೇರ್ ಮಿತ್ತರ್ದು ಅಂತರಿಕ್ಷಡ್ ಪಂಡ ಆಕಾಶಡ್ ಆರ್ ತಿರ್ತು ಜತ್ತು ಬತ್ತರಿಗೆ. ಅಂಚದ ನಾರದೆ ಬತ್ ನಾರದೇರ್ ಬತ್ತನೇನ್ ತೂದು ಆಯನ ಎದುರುಗೊಂಡು ಅರ್ಘ್ಯ ಪಾದ್ಯಾದಿಲೇನು ಕೊರ್ದು ಆಸನಡ್ ಕುಳ್ಳುದು ಕೈ ಮುಗಿಯೊಂದು ಇಂಚ ಪಂಡೆಗೆ. ತುಲೆ ದುಂಬುದಕ್ಲ ಒಂಜಿ ಸಂಸ್ಕಾರ ತುಲೆ, ಆ ರಾಜೆ ಎತ್ತು ಎಡ್ಡೆ ಸಂಸ್ಕಾರ ಉಂಡತೆ. ನಾರದರ್ ಬತ್ತೆರ್, ಆ ಬಲೆ ಬಲೆ ಸೀದಾ ಪಾತೆರನೆತ್ತು. ಅರೆ ಎಡ್ಡೆಡ್ ಅರ್ಘ್ಯ ಪಾದ್ಯ, ಕುಲ್ಲೆರ ಆಸನ, ಪರೆರೆ ನೀರು, ಪೂರ ಇಂಚಿಂಚಿನ ಸತ್ಕಾರ ಮನ್ಪೊಡು ಅತಿಥಿನ ಆ ಸತ್ಕಾರ ಮಂತದು ಅರೆಗ್ ಕೈ ಮುಗಿತು ಇಂಚ ಪಂಡೇರಿಗೆ. ತುಲೆ ರಾಜ ದಾದ ಪನ್ಪೆರಂದು ಭಗವಂತ ಮುಲ್ಪ ಪನೊಂದುಲೆ. ರಾಜ ಪಂಡೇರಿಗೆ, ಏ ಮುನಿಯೇ, ಈರ್ನ ಅನುಗ್ರಹದ ಎಂಕ್ ಪೂರೆಟ್ಲ ಕ್ಷೇಮ ಉಂಡು. ಪಂಡ ಈರ್ನ ಅನುಗ್ರಹಡ್ ಎಂಕ್ ಪೂರೆಟ್ಲ ಎಡ್ಡೆ ಉಂಡು. ಈರ್ನ ದರ್ಶನರ್ದೆ ಎನ್ನ ಯಾಗ ಇಂಚಿನ ಪೂರಲ ಸಫಲ ಆಂಡ್. ಪಂಡ ಯಾನ್ ಇಂಚಿಂಚಿನ ಎಡ್ಡೆ ಕಾರ್ಯ ಅಂತ ಈರ್ನ ದರ್ಶನ ತಿಕ್ಕಣತೆ ಐಟೆ ಸಾರ್ಥಕ ಆಂಡ್. ದಯದೀದ್ ಈರ್ ಬತ್ತಿನ ಕಾರಣನ್ ಪಲ್ನೆ ಎಂದು ಪನ್ಪೆರ್. ಏರ್? ರಾಜೆ ಇಂದ್ರಸೇನ ರಾಜೆ ನಾರದೆರ್ಡ ಪನ್ಪುನೆ, ದಯದೀದ್ ಈರ್ ಬತ್ತಿನ ಕಾರಣನ್ ಪಲ್ನೆ. ಐಕೆ ನಾರದೆರ್ ಪಂಡೇರಿಗೆ, ಏ ದೊರೆ, ಏ ರಾಜ, ಕೇನು, ಯಾನ್ ಪನ್ಪುನ ಪಾತೆರುಳು ಆಶ್ಚರ್ಯಕರವಾಯಿನವು. ಯಾನಿಕ್ ಪನ್ಪೆತಿತ್ತೆ, ಅವು ಆಶ್ಚರ್ಯಕರವಾಯಿನ ಪಾತ್ರ. ದಾಯ ಪಂಡ ಬ್ರಹ್ಮಲೋಕರ್ದ್ ಯಮಲೋಕಗ್ ಪೋದಿತ್ತೆ. ತುಲೆ, ಇತ್ತ ನಮ್ಮ ಗರುಡ ಪುರಾಣ ಚರ್ಚೆ ಮಂತನೆ ಯಮಲೋಕದ. ಅಂಚದ ನಾರದೆರಿಗೆ ಓಡೆಲ ಪೋಲಿ. ಅಂಚದ ಆರು ಬ್ರಹ್ಮಲೋಕರ್ದ ಸೀದಾ ತೀರ್ಥ ಪಾತಾಳದ ಕೈತಲುಪ್ಪುನ ಯಮಲೋಕಗ್ ಬತ್ತೆರಿಗೆ. ಅಲ್ಪ ಯಮ ಭಕ್ತಿರ್ದು ಏನನ್ನು ಪೂಜಿಸೇರ್. ತುಲೆ, ಯಮರಾಜರ್ ಮಲ್ಲ ವೈಷ್ಣವೇರ್, ಭಗವಂತನ ಮಲ್ಲ ಭಕ್ತೇರ್. ಅಂಚದ ಯಮ ನಾರದೆರೇನು ಭಕ್ತಿಡ್ ಪೂಜಿಸೇರಿಗೆ. ಐಡ್ದು ಬೊಕ್ಕ ಆಸನಡ್ ಕುಳ್ಳಿರ ಸತ್ಕಾರ ಮಂತೆರ್. ಸುಮಾರು ಜನ ಧರ್ಮಿಷ್ಠರು, ಸತ್ಯವಂತರು ಆ ಯಮನ ಸೇವಿಸವಂದಿತ್ತೆರ್. ಪಂಡ ಯಮರಾಜರ್ ಪಂಡ ಆರ್ ಮಲ್ಲ ವೈಷ್ಣವರು, ಮಾತೆರ್ಲ ಅರೆಗ್ ರೆಸ್ಪೆಕ್ಟ್ ಕೊರ್ಪೆರ್. ತುಲೆ, ಭಕ್ತರೆಗ್ ಯಮರಾಜರ್ ಪೊರ್ಲುಡು ದರ್ಶನ ಕೊರ್ಪೆರ್, ಒಂಜಿ ವೈಷ್ಣವ ಲೆಕ್ಕ. ಪಾಪಿನಕ್ಲೆ ಘೋರವಾಯಿನ ದರ್ಶನ, ಕೋಣದ ಮಿತ್ತುಕೊಳ್ಳುನ ದಂಡ ಪಾಶ ಪತ್ತೊನ್ನು, ಅವು ಪಾಪಿನಕ್ಲೆಗ್. ಭಕ್ತರಿಗೆ ಎಡ್ಡೆ ದರ್ಶನ ಕೊರ್ಪೆರ್. ಮಾತೆರೆಗ್ಲ ಒಂಜೆ ಲೆಕ್ಕ ತೋಜ್ಜೆರ್ ಯಮರಾಜರ್. ಗರುಡ ಪುರಾಣ ಎಲ್ಲ ಭಗವಂತ ಪನ್ಪೆರ್. ಅಂಚದ್ ಅಲ್ಪ ಸುಮಾರು ಪಂಡ ಯಮ ಯಮ ರಾಜರ್ನ ಅವ್ಲು ಸಭೆ ಆಪುಂಡು, ಮೀಟಿಂಗ್ ಆಪುಂಡು. ಅಂಚದ ಅಲ್ಪ ನಾರದೆರ್ ಪೋಯೆರ್. ಆ ಧರ್ಮಿಷ್ಠರು, ಸತ್ಯವಂತರು ಮಾತೆರ್ಲ ಯಮರಾಜರನ್ನು ಸೇವಿಸವಂದಿತ್ತೆರ್. ನನ್ನ ಸುಮಾರು ಜನ ಪುಣ್ಯವಂತರು ಆ ಯಮನ ಸಭೆಟ್ಟಿತ್ತೆರ್. ವ್ರತನು ವ್ರತಾಸ್ಯವಾದ್ ಮಂತದ್, ಪಂಡ ವ್ರತನ್ ಮತ ಮಂತದ್ ದೋಷನ್ ಹೊಂದುದಿತ್ತನ ನಿನ್ನ ಪೊಪ್ಪಲ್ನ ಯಾನ್ ಅಲ್ಪ ತುಯ್ಯೆ. ತುಲೆ, ಆ ಇಂದ್ರಸೇನನ ಪೊಪ್ಪ ಅವಲಿತ್ತೇರಿ. ಅಂಚದ ನಾರದೆರ್ ಪನ್ಪೆರ್ ಇಂದ್ರಸೇನ ಮಹಾರಾಜಗ್. ಅಂಚದ್ ಯಾನ್ ಅಲ್ಪ ಸುಮಾರ್ ಜನ ಪುಣ್ಯವಂತೆರೆನ್ ಆ ಯಮನ ಸಭೆಟ್ ಇತ್ತೆರ್ ವ್ರತನ ವ್ರತಸ್ಯಾದಿಲೆನ್ ಮಂತುದು ದೋಷನ ಹೊಂದುದಿತ್ತನ ನಿನ್ನ ಪೊಪ್ಪಲ್ನ ಯಾನ್ ಅಲ್ಪ ತುಯ್ಯೆ ಅಂದ್ ಪನ್ಪೆರ್. ಅಂಚದ್ ಆರ್ ನಿಕ್ಕ್ ಒಂಜಿ ಪಾತೆರನ್ ಪಂಡುದು ಕಡಪಾಯೆರೆಂಡ ಎಂಡ ಪಂಡೇರ್. ನಾರದೆ ಇಂದು ನಿನ್ನ ಪೊಪ್ಪ ಯಮಲೋಕಡ್ ಎಂಕ್ ತಿಕ್ಕೇರ್ ಅಂಡ್ ಎಂಡೊಂಜಿ ಪಾತೆರ ಪಂಡೇರ್ ಕೇನ್ಲ. ಏ ನಾರದ, ಮಹಿಷ್ಮತಿ ಪನ್ಪುನ ನಗರಡ್ ಇಂದ್ರಸೇನ ಪನ್ಪುನ ರಾಜ ಒರಿ ಉಲ್ಲೆ, ಆಯನ ಕೈತಡೆ ಪೋಲಾ, ನಿನ್ನ ಪೊಪ್ಪ ದುಂಬುದ ಜನ್ಮದ ಒವ್ವೋ ಪಾಪಡ್ದ್ ಯಮನ ಸಭೆಟ್ಟುಳ್ಳಿಲೆ ಪಂದದು ಪನ್ಲ ಅಂತ ಪನ್ಪೇರ್. ನಾರದೆಡ ಪನ್ನೆಗಾರ ಪೊಪ್ಪ ಅಂಚದ ಇದು ಇತ್ತ ದೂರ ಪೋಲ ಅಂಚ ಆಯ್ನೆಡ್ದಾವರೆ ನಾರದೆರು ಇತ್ತ ಮಹಿಷ್ಮತಿ ನಗರಗ್ ಬೈದನೆ. ನಾರದೆರು ಎಕಡೆ ಕೇಂಡೇರು ಇಂದ್ರಸೇನ ಮಹಾರಾಜ ಇರ್ ದಾಯ ಬೈದರು ಆ ವಿಷಯನ್ ಪನ್ನೆ ಇತ್ತಾರ್ ಪನೊಂದುಲೇರಿ ಅಂದಾಯ ಬತ್ತೆ ಪಂಡ ಯಾವನ ಯಮಲೋಕ ಪೋದಿತ್ತ ಅಲ್ಪ ನಿನ್ನ ಪೊಪ್ಪ ತಿಕ್ಕೇರ. ಪೊಪ್ಪ ಪಂಡೇರು ಮಹಿಷ್ಮತಿ ನಗರಡ್ ಇಂದ್ರಸೇನ ಪನ್ಪುನ ರಾಜ ಉಲ್ಲೆ, ಆಯನ ಕೈತಡೆ ಪೋಲ, ನಿನ್ನ ಪೊಪ್ಪ ದುಂಬುದ ಜನ್ಮಡು ಓ ಪಾಪಡ್ದು ಯಮನ ಸಭೆಟ್ ಉಲ್ಲೇರ ಐನ್ ಕೇನ್ಲ ಅಂತ. ಅಂಚದ್ ಅರ್ ಪಂಡೇರು, ಏ ಮಗ ಇಂದಿರಾ ದಾನಡ್ದ್ ಏನನ ಸ್ವರ್ಗಗ್ ಪೋಪುನಂಚೆನೆ ಮನ್ಪುಲ ಅಂತ ಪನ್ಪೇರ್. ಇಂದಿರಾ ದಾನಡ್ದ್ ಏನನ್ ಸ್ವರ್ಗಲ್ ಪೋಪುನಂಚೆನೆ ಮನ್ಪುಲ ಅಂತ ಪಂಡೇರ್. ಅಂಚಾಯ್ನೆಡ್ದಾವರ ಯಾನ ನಿನ್ನ ಕೈತಡೆ ಬೈದೆ. ಅಂಚದ್ ಪಂಡ ಇತ್ತೆ ಇದಾದ ಮನ್ಪೊಡು, ಇತ್ತೆ ಏಕಾದಶಿ ಬರೋದು ನತೆ ಎಲ್ಲೆ ಮಾತೆಡ ಪನ್ಪುನೆ ದೈದಿ ತುಲೆ ಮಾತೆಲೆ ಏಕಾದಶಿನ ಪ್ರತಿಯೊರಿಯಲ ಪತ್ತೊಡು. ನಮ್ಮ ಶಾಸ್ತ್ರಡ್ ಪದ್ಮ ಪುರಾಣಡ್ ಕ್ಲಿಯರ್ ಆದ್ ಪಂತೆರ್, ಮೂಜಿ ಲೋಕಡ್ಲ ಏಕಾದಶಿ ವ್ರತರ್ದ ಮಲ್ಲ ವ್ರತ ಬೇತೆ ಓಲ ಇಜ್ಜಿ. ಸ್ಪಷ್ಟ ಶಾಸ್ತ್ರ ಬೊಕ ಎನ್ಮ ವರ್ಷದ ಬತ್ತನ ಎನ್ಪ ವರ್ಷ ಮುಟ್ಟ ಪ್ರತಿಯೊರಿಯಲ ಏಕಾದಶಿ ಪತ್ತೊಡು. ತುಲೆ ಏಕಾದಶಿ ಪತ್ತನ ಪಾಪ ಪತ್ತು ಜನ ಪಾಪ ಬರ್ಪುಣೆ ಐಕೊಂದು ಇಜ್ಜಿ. ಪಣ ವ್ರತಟ್ ಮೂಜಿ ಕ್ಯಾಟಗರಿ ಉಂಡು. ನೆಕ್ ದುಂಬುದ ಕ್ಲಾಸ್ ಎಲ್ಲ ಪಂತೆ, ನಿತ್ಯ ನೈಮಿತ್ತಿಕ ಕಾಮ್ಯ. ನಿತ್ಯ ವ್ರತ ಮಾತೆರ್ಲ ಮನ್ಪೊಡು, ಐಕ್ ಎಕ್ಸ್ಕ್ಯೂಸ್ ಇಜ್ಜೆ ಇಜ್ಜಿ. ಅಂಚದ ಏಕಾದಶಿ ಚಾತುರ್ಮಾಸ್ಯ ನಿತ್ಯ ವ್ರತಟ್ ಬರ್ಪುಂಡು. ಅಂಚದ ಏ ಮಗ ಇಂದಿರಾ ದಾನಡ್ದ್ ಏನನ ಸ್ವರ್ಗಗ್ ಪೋಪುನಂಚನೆ ಮನ್ಪು ಪಂಡೇರಿಗೆ. ಅಂಚಾಯಿನೆಡ್ದವರ ಯಾನೆ ನಿನ್ನ ಕೈತಡೆ ಬತ್ತದೆ, ಇಂದಿರಾ ವ್ರತತ್ತ ದಾನಡ್ದ್ ಪೊಪ್ಪ ಸ್ವರ್ಗಗ್ ಪೋಪುನಂಚನೆ ಮನ್ಪುಲ. ಅಂಚದ ನಾರದೆರ್ ಮುಲ್ಪ ಅಡ ಪನೊಂದುಲ್ಲೆರ್, ಏಡ ಪನೊಂದುಲ್ಲೆರ್ ರಾಜಡ. ಪಂಡ ಈ ದಾದ ಮನ್ಪೊಡು, ಈ ಇಂದಿರಾ ವ್ರತತ್ತ ದಾನಡ್ದ್ ಪಂಡ ಈ ವ್ರತ ಪತ್ತದ ಇದೇ ನಿನ್ನ ಪೊಪ್ಪಗೋಸ್ಕರ ದಾನ ಮನ್ಪೊಡು, ನೆತ್ತ ಫಲ ಎನ್ನ ಪೊಪ್ಪಗ ತಿಕ್ಕಡು. ಅಪ್ಪಗ ಪೊಪ್ಪ ದಾದ ಪೇರು ಯಮ ಲೋಕದ ಸೀದಾ ಸ್ವರ್ಗ ಲೋಕ ಪೋಪೇರು. ಅಂಚದ ರಾಜ ಪಂಡೆಗೆ, ಏ ನಾರದರೆ, ಈ ಇಂದಿರಾ ವ್ರತನ್ ಯಾಪ ಮನ್ಪೊಡು, ಐಕ್ ನಿಯಮ ಎಂಚಿನ, ಅವು ಬರ್ಪುನ ತಿಂಗೊಲು ಓ ಪಕ್ಷ ಪೂರೆಲ್ಲ ದಯದೀದಿ ಎಂಕ್ ಪನ್ಲೆ ಅಂತ ಪನ್ಪೇರು. ತುಲೆ ಏತ್ ಪೊರ್ಲುಡ್ ಕೇನೊಂದಿದೆ ಅದೇ ರಾಜಗ್ ಪಂಡ ಆತ ಶ್ರದ್ಧೆ ಬತ್ತನೋ ಪೊಪ್ಪ ಪಂತರ ಅಪ್ಪಗೆ ಎಂಕ್ ಮನ್ಪೊಡು. ಅಂಚದು ಅವೇ ಕ್ಷಣ, ಏ ನಾರದರೆ, ಇಂದಿರಾ ವ್ರತನ್ ಯಾಪ ಮನ್ಪೊಡು, ಐಕ್ ನಿಯಮ ಎಂಚಿನ, ಅವು ಬರ್ಪುನ ಟೈಮ್ ಓ ತಿಂಗಳು ಬರ್ಪುಂಡವು, ಓ ಪಕ್ಷಡ್ ಬರ್ಪುಂಡು, ರಡ್ಡು ಪಕ್ಷ ಉಂಡತ್ತೆ ತಿಂಗಳು, ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷ, ಓ ಪಕ್ಷಡ್ ಬರ್ಪುಂಡು ಪೂರೆಲ್ಲ ದಯದೀದ್ ಪನ್ಲೆ ಅಂತ ಪನ್ಪೆರ್. ಐಕ್ ನಾರದೆರ್ ಪನ್ಪೆರಿಗೆ, ರಾಜ ಈ ವ್ರತದ ವಿಧಿನ್ ಪನ್ಪೆ ಕೇನ್ಲ ಅಂತ. ಅಶ್ವಯುಜ ಮಾಸದ ಕೃಷ್ಣ ಪಕ್ಷದ ದಶಮಿದ ದಿನ. ಅಂಚದ ಇನಿ ದಶಮಿ. ಇನಿ ದಶಮಿ ಅಂಚದ ಬೊಲ್ಪುಗು ಬೇಗ ಲಕ್ಕದು ಶ್ರದ್ಧೆರ್ದ್ ಸ್ನಾನಹಿಕ ಲೇನ್ ಮನ್ಪೊಡು. ಪಂಡ ಮೀಪುನ ಕಾರ್ಯನ್ ಮತ ನಮ್ಮ ಮನ್ಪೊಡು. ಐಡ್ದ್ ಬೊಕ್ಕ ಮಧ್ಯಾಹ್ನ ಮೀದ್ ವನಸ್ ಮನ್ಪೊಡಿಗೆ, ಆ ದಿನ ಒಂಜೇ ಪೊರ್ತು ವನಸ್ ಮನ್ಪೊಡು. ಐಡ್ದ್ ಬೊಕ್ಕ ವನಸ್ ಮನ್ಪೆರೆ ಬಲ್ಲಿ. ರಾತ್ರಿಡ್ ನೆಲತ್ತ ಮಿತ್ತ್ ಜೆಪ್ಪೊಡು. ಬೊಲ್ಪುಗು ಲಕ್ಕದ್ ಏಕಾದಶಿ ದಿನಟ್ ಮೋನೆನ್ ದೆಕ್ಕೊನೊಡು, ಕೂಲಿ ದೆಕ್ಕೊನೊಡು. ಕೂಲಿಲ ನಮ್ಮ ನೀಮದ ಕಡ್ಡಿಡ ಇಜಿಂಡ ಕುಕ್ಕುದ ಇರೆಟ್ಟ ಗೋಂಕುದ ಇರೆಟ್ಟ. ಅಂಚದ ಅಣ್ಣ ಬೇಗ ಲಕ್ಕನಕಲ್ ದೆಕ್ಕೊಲಿ, ಐಡ್ದ್ ಬೊಕ್ಕ ಕೆಲವರು ಲೇಟ್ ಲಕ್ಕುವೆರ್. ಅಂಚದ ಕೂಲಿ ದೆಕ್ಕೊಡು. ಭಕ್ತಿಡ್ ಭಕ್ತಿರ್ದ್ ಉಪವಾಸ ನಿಯಮನ ಪತ್ತೊಡು. ಯಾನ್ ವ್ರತ ಮನ್ಪೆ ಅಂಚದ ಈ ದಿನ ಆಹಾರನ್ ದೆತೊನಂದೆ ಏರ್ ಸುಖನ್ ಹೊಂದಂದೆ ಪಂಡ ಎಂಕ್ ಓವೇ ಸುಖ ಬೊಡ್ಚಿ, ಯಾನ್ ದೇವೆರೆಗೋಸ್ಕರ ಧರ್ಮಗೋಸ್ಕರ ಎನ್ನ ದೇಹನ ದಂಡಿಸವೆ. ಅಂಚದ ಪಂಡ ಆನಿ ಊಲ ಪಂಡ ಪಾಪ ಕಾರ್ಯ ಮಾತ ದೂರ ಉಪ್ಪೊಡು. ಉಪವಾಸ ಪಂಡ ಇಂಚಿನ ಬೇತೆ ಪುರಾಣ ನಮಕ್ ಪನ್ಪುಂಡು. ಅಂಚದ ಈ ದಿನ ಪಂಡ ಎಲ್ಲೆದ ದಿನ ಆಹಾರನ್ ದೆತೊನಂದೆ ಏರ್ ಸುಖನ್ ಹೊಂದಂದೆ ಭೌತಿಕ ಸುಖನ್ ಮಾತ ತ್ಯಾಗ ಮನ್ಪೊಡು. ಇತ್ತದ ಎಲ್ಲೆದ ದಿನ ಮನ್ಪುವೆ ಪಂಡದ್ ಯಾಪ ಸಂಕಲ್ಪ ಮನ್ಪೊಡು, ಇನಿ ರಾತ್ರಿನೇ ಮನ್ಪೊಡಿ. ಓಕೆ, ರಾತ್ರಿ ಜೆಪ್ಪುನ ಮನ್ಪುಲೆ. ಅಂಚದ ಏ ಅಚ್ಚುತ ಏನನ್ ರಕ್ಷಣೆ ಮನ್ಪುಲೆ. ಅಂಚದ ಈ ರೀತಿಯಾದ ನಿಯಮನ್ ಮಂತೊಂದು ಮಧ್ಯಾಹ್ನಡ್ ಶಾಲಿಗ್ರಾಮ ಶಿಲೆನ್ ಕೈತಲ್ ದಿಯೊಂದು ಶಾಸ್ತ್ರದಂಚನೆ ಶ್ರಾದ್ದನ ಮನ್ಪೊಡು ಅಂತ ಪನ್ಪೆರ್. ಶಾಲಿಗ್ರಾಮ ಶಿಲೆ ಇತ್ತಂಡ ಅಂಚದ ಪಂಡ ಶ್ರಾದ್ದನ್ ಮತ ಮಂತುನ ಎಡ್ಡೆ ಅಂದ್ ಪನ್ಪೆರ್. ಮನದಲ್ಲಿ ಆಪುಂಡು ದಶಮಿದ ದಿನ ಮಂತುಲ ಎಡ್ಡೆ. ಓಕೆ, ಎಲ್ಲ ಅತ್ತಿ ಎಲ್ಲ ಅಂಜಿಲ ಮನ್ಪೊಡು. ಅಂಚದ ಎಲ್ಲ ಎಲ್ಲ ಮಾತ್ರ ವ್ರತ ಅಂತೂ ಮಾತೆಲ್ಲ ಪತ್ತೊಡು, ಅವೇ ವ್ರತ ಪತ್ತೊಡು. ಅಂಚದ ಈ ರೀತಿ ನಿಯಮನ್ ಮಂತೊಂದು ಮಧ್ಯಾಹ್ನದಾನಿ ಶಾಲಿಗ್ರಾಮ ಶಿಲೆನ್ ಕೈತಲ್ ದಿಯೊಂದು ಶಾಸ್ತ್ರದಂಚೆನೆ ಶ್ರಾದ್ದನ್ ಮನ್ಪೊಡು. ಅಂಚದ ಆ ದಿನ ಮಧ್ಯಾಹ್ನ ಪಿತೃನಕ್ಲ ಪ್ರೀತಿಗೋಸ್ಕರ ತುಲೆ ಪಿತೃ ದೇವತೆನಕ್ಲು ಉಪ್ಪುವೆರ್. ಓಕೆ, ಇಜ್ಜಿ ನಮ್ಮ ಪೂರ್ವಜ ರಡ್ಡ್ ಪಿತೃನಕ್ಲು, ಚಿರಪಿತೃ ಅಚಿರಪಿತೃ. ಚಿರಪಿತೃ ಪಂಡ ಪಿತೃಲೋಕದ ದೇವತೆನಕ್ಲು ಕೆಲವರು ಉಲ್ಲೆರ್. ಬೊಕ್ಕ ಅಚಿರ ಪಿತೃ ಪಂಡ ನಮ್ಮ ಪೂರ್ವಜರು, ಅಜ್ಜೆರ್ ಅಜ್ಜಿ ಒಕೇರ್ ಮಾತ ನಮ್ಮ ಕುಟುಂಬ ತೀರ್ ಪೋತೆರ್ ಅಕ್ಲು. ಅಂಚದ ಆ ದಿನ ಮಧ್ಯಾಹ್ನಗೆ ಪಿತೃನಕ್ಲೆಗೋಸ್ಕರ ಗೋಧಿ ಹಿಟ್ಟುಲೇನು ಲೇನು ಬಾಕಿ ಶ್ರಾದ್ದಲೇನು ಮನ್ಪೊಡು. ಪಂಡ ಆಮ ಶ್ರಾದ್ದನ್ ಮನ್ಪೊಡು. ಉಂದು ಮಧ್ಯಮ ಓ ಅರಿ ಎಲ್ಮೆ ಉರ್ದು ಗೋಧಿ ಕಡಲೆಡ್ದ್ ಶ್ರಾದ್ದನ ಮಂತನ ಮಿತ್ತ್ ಪಿತೃನಕ್ಲು ಬುಡ್ನೆನ ತಿನೋಡು. ಅಂಚ ತಿನರೆ ಬಲ್ಲಿ. ಅಂಚದ ಪಂಡ ಇದೆನ್ ತುಲೆ ಮೈನಾದ್ ಯಾಪ ಮನ್ಪುನ ಎಡ್ಡೆ ದ್ವಾದಶಿ ತಾನಿ. ಅವೇ ಪಂಡ ದ್ವಾದಶಿ ತಾನಿ ನಮ್ಮ ಮನ್ಪೊಡು ವಿಶೇಷವಾದ. ಅಂಚದ ಮುಲ್ಪ ಪನ್ಪೆರ್ ಅಂಡ ಬೇತೆ ಶಾಸ್ತ್ರದ ವರ್ಣನೆ ಉಂಡು ದ್ವಾದಶಿ ತಾನಿ ಮನ್ಪೊಡು. ದಾಯೆ ಪಂಡ ಇತ್ತೆ ಏಕಾದಶಿ ತಾನಿ ಉಂಡತೆ ಮಾತೆಲ್ಲ ಫಾಸ್ಟಿಂಗ್ ಮನ್ಪೆರ್. ಮಲ್ಲ ಮಲ್ಲ ದೇವಿ ದೇವತೆನಕ್ಲು ಬ್ರಹ್ಮ ಶಿವ ಮೆಕ್ಲ ಫಾಸ್ಟಿಂಗ್ ಮನ್ಪೆರ್. ಅಂಚದ ಏಕಾದಶಿ ತಾನಿ ರೈಸ್ ಐಟಮ್ ಗೆತೊನೆರ್ನ ಬಲ್ಲಿ ಅಂಚ ನಮ್ಮ ಇಂಚ ಸಂಕಲ್ಪ ಮಂತದ ಮನದನಿ ದ್ವಾದಶಿ ತಾನಿ ಇದೇನ ಕೊರೊಲಿ ಅಕ್ಲೆ ಪಿತೃನಕ್ಲೆ. ಅಂಚದ ಏಕಾದಶಿತ ಹೊರತು ಬಾಕಿ ದಿನ ಟೆಡ್ ಪಾಪೊಲು ಅನ್ನನ ಆಶ್ರಯಿಸೊಂದು ಉಪ್ಪುಂಡು. ಏಕಾದಶಿ ತಾನಿ ದಾದ ಪೂರ ಧಾನ್ಯಲೆಡ್ ಪಾಪ ಬತ್ತುಕುಂಡು. ಅಂಚಾಯಿನೆಡ್ದಾವರ ಬಾಕಿದ ದಿನ ಅನ್ನನ್ ತೃಪ್ತಿ ಪಡಿಸವನ್ನ ಮಿತ್ ದಕ್ಷಿಣೆ ಇಂಚಿನ ತೃಪ್ತಿ ಪಡಿಸೋಡ್ ಪಂಡ ದಕ್ಷಿಣೆ ಅಂಚ ದಾನ ಮತ ಬಾಕಿ ದಿನ ಮನ್ಪೊಲಿ. ಪಂಡ ಆನಿ ಮನ್ಪೊಲಿ ದಾನ ಮತ ಏಕಾದಶಿ ತಾನಿ ಅಂಚ ನಮ್ಮ ಒಂದು ಕೊರ್ಪುನ ಬಾಕಿ ದಿನ ಕೊರೊಡು. ಅವೇ ದ್ವಾದಶಿ ಅಂಚ ಮತ ಅಂಚದ ಏಕಾದಶಿತ ದಿನ ಪಿತೃನಕ್ಲೆಗ್ ನಿವೇದಿಸೈನೇನ ಮೂಸುದ್ಲ ತುಯರವಲ್ಲಿ ಕೊರ್ನೇನ್ ದೀನೇನ್ ಐನ್ ಐರ್ದ್ ಬೊಕ್ಕ ಪೆತ್ತಗ್ ದಿಯೋಡು. ಋಷಿಕೇಶನ್ ಧೂಪ ದೀಪಲೆಡ್ದ್ ಪೂಜೆ ಮಂತದ್ ಆ ಕೇಶವನ ಸಮೀಪಡೆ ರಾತ್ರಿ ಪೂರ ಜಾಗರಣ ಮನ್ಪೊಡು. ಏಕಾದಶಿ ತಾನಿ ಆತ್ ಪನ್ಪೆರ್. ಜಾಗರಣ ಮತ ಮನ್ಪೊಡು. ಈಗ ಮಂತುನೆ ಎಡ್ಡೆಗೆ. ಅಂಚ ಜಾಗರಣ ಮನ್ಪೆರೆ ಆಯ್ಜಿಂಡ ಆನಿ ಒಂತೆ ಲೇಟ್ ಜೆಪ್ಪೊಡು. ಅತೆ ನಮ್ಮ ಏಕಾದಶಿ ತಾನಿ ಕ್ಲಾಸ್ ದಾದ ಮನ್ಪ ಲೇಟ್ ದೀಪ ಬೇಗ ಕ್ಲಾಸ್ ಮನ್ಪು ಜೊತೆ ಐಕೋಸ್ಕರ ಆನಿ ಲೇಟ್ ಆನಿ ಜಪ ಅಧ್ಯಯನ ಶ್ರವಣ ಮತ ಜಾಸ್ತಿ ಮನ್ಪೊಡು. ಅಂಚದ ಪಡ ಭಗವಂತನ ಪೂಜೆ ಮನ್ಪೊಡು. ಬೊಲ್ಪುಗು ದ್ವಾದಶಿ ಬರೆರೆ ಭಕ್ತಿಡ್ದ್ ಭಗವಂತನ ಪೂಜನೆ ಪೂಜೆ ಮಂತದ್ ಆಮಿತ್ ಬಂಧುನಕ್ಲು, ನಮ್ಮ ಸಂಬಂಧದಕ್ಲು, ಜೋಕುಲು, ಪುಳ್ಳಿಯಲ್ಲು ಮೆಕ್ಲುನೊಟ್ಟಿಗೆ ನಿಯಮವಂತೆ ಆದ್ ಕುಳ್ಳುದು ವನಸ್ ಮನ್ಪೊಡಿ ಮಾತೆರ್ಲ ಒಟ್ಟಿಗೆ ಸೇರ್. ಪಾರಾಯಣದ ಟೈಮುಡು ಏ ರಾಜ ನಿಯಮರ್ದ್ ಈ ವ್ರತನ್ ಮನ್ಪುಲ ಅಂಚ ನಾರದೆರ್ ಪನ್ಪೆರ್. ಎರೆಗ್? ಇಂದ್ರಸೇನ ಮಹಾರಾಜ. ಅಂಚನೆ ಮಂತ್ಂಡ ನಿನ್ನ ಪಿತೃನಕ್ಲು ವಿಷ್ಣು ಲೋಕನ ಹೊಂದುವೆರ್. ತುಲೆ ಸ್ವರ್ಗಗ್ ಪೋಪುನತ್ ಕಾಲಿ ಭಗವಂತನ ಲೋಕ ಪೋಪೆರ್ ಅಂಚದ ಇತ್ತೆ ಕೃಷ್ಣ ಪನ್ಪೆರ್. ನಾರದೆ ಆ ರಾಜಗ್ ಇಂಚ ಪಣ್ಣ ಪಂಡದ ಪಿದರ್ದ್ ಪೋಯೆರಿಗೆ ರಾಜೆ ಆ ವ್ರತನ ವಿಧಿವತ್ತಾದ ಮಂತೆರಿಗೆ. ಓಕೆ, ಇದು ಕತೆ ಕೇಂಡ್ ನಾರದೆರ್ ಬತ್ತದ ಇಂದ್ರಸೇನ ಮಹಾರಾಜ ಪಂಡೆರ್ ಮಹಿಷ್ಮತಿ ನಗರಡ್. ಅಂಚ ನಾರದೆರ್ ಪಂಡದ್ ಪೋಯೆರ್, ಅರ್ನ ಡ್ಯೂಟಿ ಮಂತೆರ್. ಪಂಡದ್ ಪೋನ ಪೋಯಿನರ್ದ್ ಬೊಕ್ಕ ಆ ರಾಜೆ ಇಂದ್ರಸೇನ ಮಹಾರಾಜ ವಿಧಿವತ್ತಾದ ಎಂಚ ಪಂಡೆರ್ ಅಂಚನೆ ಮಂತೆರಿಗೆ. ಅಂತಃಪುರ ದಕ್ಕಲೊಡನೆ ಜೋಕುಲು ಅಕ್ಲ್ನ ಜೋಕುಲು ಬೊಕ್ಕ ಬಾಕಿ ಅಲ್ಪ ಏರ್ ಉಲ್ಲೆರ್ ಮಾತೆರ್ಲ ಈ ವ್ರತನ ರಾಜ ಆಚರಿಸರೆ. ಅಂತರಿಕ್ಷಡ್ ಪಂಡ ಪುಷ್ಪವೃಷ್ಟಿ ಆಂಡಿಗೆ. ಆರ್ನ ಪೊಪ್ಪಲ ಗರುಡನ ಮಿತ್ತು ಬತ್ತೊಂದು ವೈಕುಂಠನ ಪೋಯೆರಿಗೆ. ತುಲೆ, ಗರುಡನ ವಿಮಾನ ಬರ್ಪುಂಡು. ಏರ್ ಭಕ್ತಿ ಮನ್ಪೆರ್, ದೇಹತ್ಯಾಗ ಮನ್ಪೆರ್ ಇಜಿನ್ ಯಮದೂತೆರ್ ಬರ್ಪುಂಡು. ತುಲೆ, ಮುಲ್ಪ ಸ್ಪಷ್ಟ ಆಪುಂಡು. ಅಂಚ ಇಂಚ ಯಾಪ ವ್ರತ ಮಂತೆರ್ ಅಕ್ಲೆ ಮಾತ ಪುಷ್ಪ ವೃಷ್ಟಿ ಆಂಡಿಗೆ, ದೇವತೆನಕ್ಲು ಮಾತ ಪೂ ಪಾಡೇರಿಗೆ. ಆರ್ನ ಪೊಪ್ಪಲ ಗರುಡನ ಮಿತ್ತು ಬರ್ತೊಂದು ವೈಕುಂಠನ್ ಪೋಯೆರಿಗೆ. ಇಂದ್ರಸೇನ ರಾಜರ್ಷಿ ಆದಿತ್ತು ರಾಜ್ಯಭಾರನ ಪೊರ್ಲಾದ್ ಮಂತದ ಲಾಸ್ಟ್ಗ್ ಮಗನ ರಾಜ್ಯಡ್ ಉಂತದ ಆರ್ ಸ್ವರ್ಗನ್ ಹೊಂದ್ಯರ್. ಏ ದೊರೆ, ಇಂದಿರಾವ್ರತದ ಮಹಿಮೆನ ನಿಕ್ ಪಂಡೆ. ಇದೆನ್ ಕೇಂಡಲ ಓದುಂಡಲ ಪೂರ ಪಾಪಲ ಪೋಪುಂಡು. ಅಂಚ ನಮಿತ್ತೆ ಯಾನ್ ಓದೋದು ಮಾತೆರೆಗ್ಲ ಪಂಡೆ ತುಳುಟ್, ಮಾತೆರ್ಲ ಕೇಂಡರ್. ತುಳು ಇದ ಕೇನ್ನೆಕ್ಲ ಆತ್ ಮಹಿಮೆ ಉಂಡು. ಅತೇನ ಒಂಜಿ 10-20 ನಿಮಿಷಡ್ ಇದೆನ್ ಕೇಂಡ ಇತ್ತೆ. ಅಂಚದ ಕೇನೋಡು, ಮಾತೆರೆಲ ಕೇನೋಡು. ಅಂಚದ ಲೈವ್ ಲ ಮಂತುಂಡು. ಮಾತೆರೆಗ್ಲ ಐನಾತ್ ಜನಕ್ಲೆಗ್ ತೆರಿಪಾಲೆ ಈ ಇಂದಿರಾ ಏಕಾದಶಿತ ಮಹಿಮೆ ಆತು. ಅಂಚದ ಎಲ್ಲ ಏಕಾದಶಿ ಮಾತೆರ್ಲ ಇದೆನ್ ಫಾಲೋ ಮನ್ಪುಲೆ. ಅಂಚಂದು ಶಾಸ್ತ್ರ ಪ್ರಮಾಣ ಶಾಸ್ತ್ರಡ್ ಬತ್ತನ ಅದೇ. ಅಂಚದ ಇಡೆಗ್ ಶ್ರೀ ಪದ್ಮ ಮಹಾಪುರಾಣದ ಉತ್ತರಕಾಂಡ ಉಮಾಪತಿ ನಾರದ ಸಂವಾದ ಅಂತರ್ಗತ ಶ್ರೀ ಕೃಷ್ಣ ಯುಧಿಷ್ಠಿರ ಸಂವಾದಡ್ ಅಶ್ವಯುಜ ಕೃಷ್ಣ ಇಂದಿರಾ ಏಕಾದಶಿ ಮಹಿಮೆ ಪನ್ಪುನ ಅಜಿಪನೆ ಅಧ್ಯಾಯ ಮುಗಿಂಡು. ಅಂಚಂದು ಈ ಏಕಾದಶಿತ ಮಹಿಮೆ ಎಲ್ಲೆ ಬರ್ಪುನ. ಅಂಚದ ಏಕಾದಶಿಗ್ ಮಸ್ತ್ ಮಹಿಮೆ ಉಂಡು. ನಮ್ಮ ಶಾಸ್ತ್ರ ಸುಮಾರು ಉಲ್ಲೇಖ ಉಂಡು. ಏಕಾದಶಿ ಪತ್ತುನೇಡು ದಾದಾಪುಂಡು. ಅವೇ ಏಕಾದಶಿ ಪ್ರತಿಯೊರಿಯಲ ಪತ್ತೋಡು. ಅಂಚದ ಪದ್ಮ ಪುರಾಣಡ್ ಭಾರಿ ಸ್ಪಷ್ಟವಾದ ಪಂತೆರ್. ತುಲೆ, ಪ್ರಮಾಣ ಕೊರ್ಪೆ ಮಾತೆರೆಗ್ಲ. ತುಲೆ, ಮಾತೆರೆಗ್ಲ ಶ್ಲೋಕ ತುಲೆ. ಪದ್ಮ ಪುರಾಣಡ್ ಪಂತೆರ್, ಏಕಾದಶಿ ವ್ರತಂ ಸಮಂ ವ್ರತ ನಾಸ್ತಿ ಜಗತ್ರಯೇ ಅನಿಶ್ಚಯಪಿ ಯತ್ಕೃತ್ವಾ ಗತಿ ಏವಂ ವಿದಾವಯೋ. ಮೂಜಿ ಲೋಕಡ್ಲ ಏಕಾದಶಿ ವ್ರತಕ್ಕೆ ಮಿಗಿಲಾಯಿನ ವ್ರತ ಕುಡೊಂಜಿಜ್ಜಿ. ಈ ವ್ರತನ ಪಾಲಿಸವನೆಟ್ ದೋಷ ಇತ್ತನಲ ದು ನಮಕ್ ಪರಮಧಾಮವಾಯಿನ ವೈಕುಂಠಗ ಸಾಧಿತೋಜ. ನಿರ್ದಮಲ್ಲ ವ್ರತ ಇಜ್ಜಿ. ಕೆಲವರು ಸುಮಾರು ಅವು ವ್ರತ ಪತ್ವ ಎಂಕ್ಲು ವ್ರತ ಪತ್ವ, ಏಕಾದಶಿ ದಾಯ ಪತ್ತೋಡು? ಏಕಾದಶಿ ವ್ರತದ ಮಲ್ಲ ವ್ರತ ಇಜ್ಜಿ. ಮಾತೆಲ್ಲ ಮನ್ಪೊಡು. ತುಲೆ, ಬ್ರಹ್ಮ ವೈವರ್ತ ಪುರಾಣ ಪಂತೆರ್. ಎಕಡ್ತೇನೆ ಪದ್ಮ ಪುರಾಣ, ಬ್ರಹ್ಮ ವೈವರ್ತ ಪುರಾಣ ದಾದ ಪನೊಂದುಲ್ಲೆರ್? ಉಪವೃತ್ತಸ್ಯ ಪಾಪೇಭ್ಯೋ ಯಸ್ತು ವಾಸೋ ಗುಣೈ ಸಹ ಉಪವಾಸ ಸ ವಿಜ್ಞೇಯ ಸರ್ವಭೋಗ ವಿವರ್ಜಿತ. ಏಕಾದಶಿ ತಾನೆ ನಮ್ಮ ಪೂರಾ ಪಾಪ ಕಾರ್ಯದ ದೂರ ಇತ್ತದ, ಇಂದ್ರಿಯ ತೃಪ್ತಿದ ಕೆಲಸನ ಬುಡ್ದು ಭಗವಂತನ ಕೈತಳು ವಾಸ ಮನ್ಪೊಡು. ಒಂದುವೇ ಉಪವಾಸಗೆ ಉಪವಾಸ ಶಬ್ದದ ಅರ್ಥ. ಪಂಡ ಏಕಾದಶಿ ತಾನ ಪೂರಾ ಪಾಪ ಕಾರ್ಯದ ದೂರ ಹೋಗ್ಬೋದು. ಅದೇ ಪಾಪ ಕಾರ್ಯಡ್ ನಮ್ಮ ತೊಡಗೆರೆ ಬನ್ನಿ. ಇಂದ್ರಿಯದ ತೃಪ್ತಿದ ಕೆಲಸನ ಬುಡೋಡು. ಬೊಕ್ಕ ಭಗವಂತನ ಕೈತಲ್ ನಮ್ಮ ವಾಸ ಮನ್ಪೊಡು. ಇದೇನ ಮುಲ್ಪ ಪನೊಂದುಲ್ಲೆ. ಅಂಚದ ಏಕಾದಶಿ ಪತ್ತುನೇಡ್ ದಾದಾಪು ಪೂರ ತುಲೆ, ಪಿತೃ ದೋಷ ಇತ್ತುಂಡಲ ಪೋಪುಂಡು. ಆ ಫ್ರೂಟ್ಸ್ ತಿನೋಲಿ ಅವೇ ಮಾತಾಜಿ, ಫ್ರೂಟ್ಸ್ ತಿನೋಲಿ. ಅಂಚದ ನೆಕ್ಸ್ಟ್ ನಾರದೀಯ ಪುರಾಣ ಪನೊಂದುಲ್ಲೆರ್, ಬೃಹನ್ ನಾರದೀಯ ಪುರಾಣ. ದಾದ ಪಂಡ ಏಕಾದಶಿ ವ್ರತಂ ನಾಮ ಸರ್ವಕಾಮ ಫಲಪ್ರದಂ ಕರ್ತವ್ಯಂ ಸರ್ವದಾ ವಿಪ್ರೇರ್ ವಿಷ್ಣು ಪ್ರೀಣನ ಕಾರಣಂ. ಬ್ರಾಹ್ಮಣರಿ ಅಪ್ಪಲ ವಿಷ್ಣುನು ಖುಷಿ ಮನ್ಪರೆ ಏಕಾದಶಿನ ಆಚರಿಸೋಡು, ನೆರ್ದು ಒರಿಯೆ ಪೂರಾ ಇಷ್ಟಾರ್ಥನ್ ಈಡೇರಿಸವೆ ಪಣ ಅಕಲ ಇಚ್ಛೆ ಪೂರ ಈಡೇರು. ಮಾತೆರೆಗ್ಲ ಪಲ್ಲೆ, ಮಾತೆರೆಗ್ಲ ಪಲ್ಲೆ. ಏಕಾದಶಿ ವ್ರತ ಪ್ರತಿಯೊರಿಯಲ ಪತ್ತೊಡು. ಅಂಚಾಯಿನೆಡ್ದು ಪ್ರತಿಯೊರಿಯಲ ಭಗವಂತನ ಖುಷಿ ಮನ್ಪುನ ಸಲುವಾದ ಏಕಾದಶಿ ವ್ರತನ ಆಚರಿಸೋಡು. ಅಪಗಾಗ ಸಂತೋಷ ಬೊಕ್ಕ ಸಮೃದ್ಧಿ ಸ್ವಯಂ ಚಾಲಿತವಾದ ಆಯನ್ ನಾಡೊಂದು ಬರ್ಪುನತೆ. ನಮ್ಮ ಸುಖದ ಪಿರ ಬಲಿಪ, ಸುಖ ನಮ್ಮ ಪಿರ ಬರ್ಪುನಿಗೆ. ಏಕಾದಶಿನ ಏರ್ ಪತ್ತು ಅಂಚದ ಏಕಾದಶಿಗ.